ಬರಡು. ಕಕ್ಕಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ ನೆರಳು ಪಡೂರ್ದು ಕರೆಕ್ಟ್. ಪನೋಲಿ ಬೆಲ್ಲ ಭಂಡಾರದ ಮನೆ ರಮೇಶ್ ಕುಲಾಲ್ರನ್ನ ಭಜನೆ ಮಾಡ್ತಿರಲು ಮೂರೂರು ಕರೆಕ್ಟ್. ಪರುಬಾಡದ ವಿಭಾಗದ ಫೈನಲ್ the ಸ್ಪರ್ಧೆ. ಮೂಡೂರು ಕರೆತ್ತ, ಮೂಡೂರು ಕರೆತ್ತ, ಮೂಡೂರು ಕರೆತ್ತ ಪನೋಲಿ ಬೆಲ್ಲ ಭಂಡಾರದ ಮನೆ ರಮೇಶ್ ಕುಲಾಲ್ರನ್ನ ಒಂಜನೇ ನಂಬರ್ದಿರಲು ಸಬ್ ಜೂನಿಯರ್ ವಿಭಾಗದ ಭಾಗವಹಿಸ 47 ಜೊತೆ 11ನೇ ವರ್ಷದ ಕೂಟದ ಇನಿತ್ತ ಕೂಟದ ಒಂದನೇ ಬಹುಮಾನ. ಪಡೂರು ಕರೆಟ್ ಬತ್ತನ ಕಕ್ಕಬದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರನೆಲ್ಲಿಗೆ ಇನಿತ ಕೂಟದ ಸಬ್ ಜೂನಿಯರ್ ವಿಭಾಗದ ಎರಡನೇ ಬಹುಮಾನ. ಮುಗ್ಲಲ್ಲಿ ಚಪ್ಪಾಳೆ ಬುಟ್ಲಿ. ಬಲೆ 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 ಬಲೆ. 12 96, 13 32. ಒಂದನೇ ಬಹುಮಾನ ತೀರ್ಪಡೇನ ಪನೋಲಿ ಬೇಲಿ ಭಂಡಾರದ ಮನೆ ರಮೇಶ್ ಕುಲಾಲ್ರನ ಒಂದನೇ ನಂಬರ್ದಲ್ಲಿ ಗಿಡನಾರು ಪಟ್ಟೆ ಗುರುಚರಣ್ ರೀ. ಎರಡನೇ ಬಹುಮಾನ ತೀರ್ಪಡೇನ ಕಕ್ಕಬದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರನ ಇರ್ಲಿನ ಗಿಡನಾರು ಕಕ್ಕಬದ ಪೆರಂಗಾಲು ಕೃತಿಕ್ ಗೌಡ.